ಫ್ರೆಂಡ್ಸ್, ನಮ ಧರ್ಮಸ್ಥಳ ವಸ್ತು ಪ್ರದರ್ಶನದವುಲುಲ್ಲ ಪಿದಯಿ ಉಲ್ಲ ಉಲಾಯಿ ತೊಜಿಪಾಯ ದಾದ ಪೂರ ಉಂಡು. ಪುಸ್ತಕ ಮಳಿಗೆ, ಧರ್ಮಸ್ಥಳದ ಪುಸ್ತಕ ಮಳಿಗೆ ಉಂದು. ಪುಸ್ತಕ ಮೂಲು ಎಡ್ಡೆ ಎಡ್ಡೆ ಕಾದಂಬರಿ ಪುಸ್ತಕ. ಹಳೆದಂಗಡಿ ತೋಟಗಾರಿಕೆ ಇಲಾಖೆದಕಲ್ನ ಸ್ಟಾಲ್. ಉಂದು ಜೇನುತುಪ್ಪ ಪೂರ ಉಂಡು. ಉಂದು ಎಲ್ಲೆಲ್ಲೆ ಗೊಂಬೆ ಪಂಡ ಎಲ್ಲೆಲ್ಲೆ ಗೊಂಬೆ ಕೆಲವು ಮಿಷಿನರಿ ಮಿಷಿನರಿ ಡ್ರೆಸ್ ಬೋಲ್ ಮಿಷಿನ್. ಬೊಕ ಮ್ಯಾಜಿಕ್ ಟವಲ್ ಇತ್ತುಂಡು. ಮ್ಯಾಜಿಕ್ ಟವಲ್, ಮ್ಯಾಜಿಕ್ ಟವಲ್ ಇತ್ತುಂಡು. ಸ್ಟಾಲ್ ಇತ್ತುಂಡು, ಟವಲ್ ದ ಸ್ಟಾಲ್. ಮಾಡಿ ನೋಡಿ, ಆಟೋಮೆಟಿಕ್ಲಿ ಲಿಕ್ವಿಡ್ ಅಬ್ಸಾರ್ಬ್, ಕ್ಲೀನ್ ಅಂಡ್ ಪೂರ್ತಿ. ಎಲ್ಇಡಿ ಲೈಟ್. ಉಂದು ಕಡಲೆಕಾಯಿ ಹಿಟ್ಟುಡು ಮಂತಿನ ಸೋಪು ಅಂಚನೆ ಎಣ್ಣೆ, ಕಡಲೆಕಾಯಿದ ಎಣ್ಣೆ. ಐತ ಸುಮಾರು ಪೂತ ದೈದ ಬಿತ್ತಿ ಸೇಲ್ ಮಂತ್. ಜೀನಿದಕಲ್ನ ಕೌಂಟ್ರ್ ಇತ್ತುಂಡು. ದವಸ ಧಾನ್ಯ, ಸಿರಿಧಾನ್ಯದ ಪೂರ ಪೊಡಿ, ಪೌಡ್ರು ಅವು ಜಿಯೋ ನಮ್ಮ ಹೆಲ್ತಿಗೆ ಎಡ್ಡೆಗೆ ಅಲ್ಪ. ಉಡುಪಿದಕಲ್ನ ಉಪ್ಪಾಡುದ ಸ್ಟಾಲ್ ಇತ್ತುಂಡು. ಹಪ್ಪಳ, ಪೆಲತ ಹಪ್ಪಳ ಬೊಕ್ಕ ಸೆಂಡಿಗೆ ಪೂರ ಇತ್ತುಂಡು. ಪುತ್ತೂರ್ದ ಮುಲ್ಯದಕಲ್ನ ಬಂಗಾರದ ಸ್ಟಾಲ್ ಇತ್ತುಂಡು. ಬಂಗಾರದ ಐಟ್ ಬೆಳ್ಳಿ, ಕಂಚು ಪೂರ ಅಕುಲಂಚಿನ ಸಿಲ್ವರಿ ಅಂಚಿನ ಒಂಜಿ. ಅಂಚನೆ ಧರ್ಮಸ್ಥಳ ಯೋಜನೆದಕಲ್ನ ವಸ್ತು ಪ್ರದರ್ಶನ ಮಳಿಗೆ ಇತ್ತುಂಡು. ವಸ್ತು ಪ್ರದರ್ಶನ ಮಳಿಗೆ, ಅವು ಸುಮಾರು ಕರ ಪಾತ್ರೆ ಪೂರ, ಮಣ್ಣುದ ಸುಮಾರು ಐಟಮ್ ಪೂರ ಇತ್ತುಂಡು. ಮಾರ್ ಯೋಜನೆದ ಲೆಕ್ಕಡ್ ವಾತ್ಸಲ್ಯ ಪನ್ಪುನ ಇಲ್ಲ್ ಕಟ್ಟುನ ಯೋಜನೆ ಇತ್ತುಂಡು. ಅಂಚನೆ ನಮ್ಮ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಮುಟ್ಟಾತಿ ಕತ್ತಿ ಬೊಕ್ಕ ಕೇಕ್ ಕೈ ಕೊಯ್ಯುನ ಕತ್ತಿ ಬೊಕ್ಕ ಮುಟ್ಟಾಲೆ. ಬಾರಿ ಸೋಕುದ ಚರ್ಮುರಿದ ಸ್ಟಾಲ್ ಇತ್ತುಂಡು. ಚರ್ಮುರಿ ಬಾರಿ ಸೋಕು ಇತ್ತುಂಡು ಅವ್ಲು ಚರ್ಮುರಿ. ಅಂಚನೆ ವಸ್ತು ಪ್ರದರ್ಶನ ಮಂಟಪಡ್ ಬೆಂಗಳೂರುದ ಕಲಾವಿದೆರ್ನಕಲ್ನ ಭರತನಾಟ್ಯ. ಅಂಚನೆ ಸ್ಟೀಲ್ ಪಾತ್ರೆ, 140 ರೂಪಾಯಿಗೆ ಸ್ಟೀಲ್ ಪಾತ್ರೆ ಬೊಕ್ಕ 100 ರೂಪಾಯಿಗೆ ಸ್ಟೀಲ್ ಪಾತ್ರೆ ಪೂರ ಇತ್ತುಂಡು. ಮಾರೊಂತೇರು ಸ್ಟಾಲ್ ಇತ್ತುಂಡು. ಪ್ಲಾಸ್ಟಿಕ್ ಫ್ಲವರ್ ಸ್ಟಾಲ್ ಇತ್ತುಂಡು. ಪ್ಲಾಸ್ಟಿಕ್ ಫ್ಲವರ್ ಸ್ಟಾಲ್, ಅವು ಪ್ಲಾಸ್ಟಿಕ್ದ ನಾನಾ ನಾನಾ ನಮೂನೆದ ಪೂತ ಹೂಗುಚ್ಚ ಪೂರ ಮಾರೊಂತೇರು, ಪ್ಲಾಸ್ಟಿಕ್ ಫ್ಲವರ್. ಅಂಚನೆ ಡೊಂಬರಾಟ ಇತ್ತುಂಡು. ಡೊಂಬರಾಟ ಪಂಡ ಖಾಲಿ ಒಂಜಿ ಬಲ್ಲದ ಮಿತ್ತ್ ಖಾಲಿ ಬ್ಯಾಲೆನ್ಸ್ ಮನ್ಪುನ ಒಂಜಿ ಬಾರಿ ಸರ್ಕಸ್ ಪಂಡ ಡೊಂಬರಾಟ ಇತ್ತುಂಡು. ಅಂಚನೆ ನಮ್ಮ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ನೆಕ್ಸ್ಟ್ ದ ವಿಡಿಯೋ ತಿಕ್ಕುಗ. ಬಾಯ್ ಫ್ರೆಂಡ್ಸ್.